ನೀನೇಂటి ಶಾಲೆಗೆ ರಜೆ ಇಂಕೊಂಚಿ ಕತೆ ಬಂತಾರೆ ಕತೆನಾ ಸರಿ ಬಾಲೆ ಬಲ ಕುಲ್ಲು ದಾದ ಕತೆ ಪನ್ಪುನಿ ಅವು ಒಂಜಿ ಅರೆಗಲದ ಕಾಲ ಅವಳು ಒಂಜಿ ಕಕ್ಕಿ ಇತ್ತನಿಗೆ ಐಕ್ ಮಸ್ತ್ ಪೊರ್ತುರಾದನಗ ಮಸ್ತ್ ಬಾಚಲಾಯರ ಶುರುವಣಿಗೆ ಆತನಗ ಅವು ಕಾಡುಡು ನೀರಿನಾಡ್ರೆ ಶುರು ಮಲ್ತನಿಗೆ ಇಂಚನೆ ನಾಡೊಂದು ಪುನಗ ಐಕ್ ಒಂಜಿ ಕಡೆ ಒಂಜಿ ಮಲ್ಲ ಕರಡು ನೀರು ಪುನ ತೋಚುಂಡು ಬಂದು ಅಡಿಗೆ ರಾದು ಬರ್ಪುಂಡು ಆಂಡ ಅವಳು ತೂನಗ ಒಂದು ಯೋಚನೆ ಮಲ್ತೊಂದು ಉಪ್ಪುಂಡು ಆತನಗ ಐಕೊಂಜಿ ಉಪಾಯ ಬರ್ಪುಂಡು ಅವಲೇ ಬರಿಟಿತ್ತಿನ ಕಲ್ಲುಲೆನ್ ಕರಗುದು ಕರಗ ಪಾಡ್ರೆ ಶುರು ಮಲ್ಪುಂಡು ಇಂಚನೆ ಪಾಡುದು ಪಾಡ್ದಾನಗ ನೀರು ನಿಕ್ಕು ಬರ್ರೆ ಶುರು ಆಪುಂಡು ಕಕ್ಕೆ ಮಸ್ತ್ ಖುಷಿಟ್ಟು ನೀರು ಬರ್ಪುಂಡು ಬೊಕ ಇತ್ತ ಬಾಚಿಯಲ್ಲಿ ಪೂರ ಪೋಪುಂಡು ಬೊಕ ಖುಷಿ ಇಟ್ಟು ರಾವನು ಪೋಪುಂಡು ನೇತ ನೀತಿದಾದ ಪಂಡ ಪೂರ ಸಮಸ್ಯೆಗ್ಲ ಪರಿಹಾರ ಉಪ್ಪುಂಡು ನಮ ಬಂಗಬರಡು ಆತೆ ಇಂಚಾಂಡ್ ಮಗ ಎನ್ನ ಕತೆ ಬೊಕ ಕಕ್ಕೆದ ಉಪಾಯ ಅಂತ ಅಜ್ಜಮ್ಮ ಕತೆ ಮಸ್ತ್ ಶೋಕಿತ್ತು ಮಿಕ್ಲಿ ಇಷ್ಟ ಆದ